Hi, hello, ನಮಸ್ಕಾರ. Welcome back to my channel. ಯಾನು ಸಮ್ಯಕ್ ಜೈನ್. ಬಂದುಳೆ, ತುಳುನಾಡಡಿಪುನ ಸಾರ ಆಚರಿಪುಗು ಸಾರ ಪೊರ್ಲ ದಿಂಜಿನ ತಿರ್ಲುಲ ಉಂಡು. ತುಳುನಾಡದ ಜನಕುಲೆಗೆ, ತುಳುವೆರೆಗೆ ಈ ಆಟಿ ಪಂಡ ಒಂಜಿ ವಿಶೇಷವಾಯಿನಂಚಿನ ತಿಂಗಳು. ಈ ಸಂಚಿಕೆಡು ನಮ್ಮ ಆಟಿ ಬುಕ್ಕ ಆಟಿ ಅಮಾವಾಸ್ಯದ ಬಗೆಟ್ ಒಂಜಾತ್ ವಿಚಾರೊಲೆನ್ ತೆರಿಪಾಯರ್ಗೊಲ್ಲ. ನಮ್ಮೊಟ್ಟುಗು ತುಳುನಾಡದ ಬಗೆಟ್ ವಿಶೇಷವಾಯಿನಂಚಿತ್ನ ಆಸಕ್ತಿನ ಪಡೆಯೊಂದಿನಂಚಿತ್ನ, ಅಂಚನೆ ತುಳು ಸಂಸ್ಕೃತಿದ ಬಗೆಟ್ ಮಸ್ತ್ ವಿಚಾರೊಲೆನ್ ತೆರಿಯೊಂದಿನ, ಅಂಚನೆ ಕೃಷಿಕರಾಯಿನಂಚಿತ್ನ ಕಡಬ ತಾಲೂಕುದ ಮಣಿಮಜಲು ಜತ್ತಪ್ಪ ಶೆಟ್ರು ನಮ್ಮೊಟ್ಟುಗುಲ್ಲೆರ್. ಸರ್, ಕಾರ್ಯಕ್ರಮಕ್ಕೆ ಆತ್ಮೀಯ ವಾಹಿನಿಯ ಸ್ವಾಗತ, ನಮಸ್ಕಾರ. ನಮನ ಈ ಯಜ್ಞದ ವಿಶೇಷತೆ ಎಂಚಿನ ಪಂಡ, ನಮನ ತುಳುವೇರೆಗೆ ಇತ್ತೆದಾನ ಪೊರ್ತುಗು ಈ ಆಟಿ ಅಮಾವಾಸ್ಯೆ ಅತಂಡ ಈ ಆಟಿ ತಿಂಗಳದ ಬಗೆಟ್ ಒಂಜಾತ್ ವಿಚಾರಲು ಕೈ ತಕ್ಕದು ಪೋಂದಿಲ್ಲ. ಅಂಚಾದ್ ಆ ಪ್ರಯತ್ನನು ಈ ಸಂಚಿಡ್ ಮಲ್ಪರಲ್ಲ. ಸುರುಕಾದ್ ಆಟಿ ಪಂಡ ಎಂಚಿನ? ನಮಸ್ಕಾರ. ದಾನ್ನೊಂಜಿ ಈ ಬಾಳೆ ಎಂಕ್ಲ ಕಣ್ಣೆದುರು ಪುಟ್ಟಿನ ಬಾಳೆ. ಅವು ಆಟಿದ ಬಗ್ಗೆ ಎಂಕ್ಲೆಗ್ ದಾಲ ಗೊತ್ತಿಜ್ಜಿ. ಅಂಚ ಜನಕುಲೆಗ್ಲ ಒಂಜಿ ಗೊತ್ತಾವಡತ್ತ ಆಟಿ ಆಟಿದ ಬಗ್ಗೆ ಅಂದ್ ಮನ್ಪುನೆಗ್ ಆರ್ ಒಂಜಿ ರಡ್ಡ್ ಪಾತೆರೊ ಪನ್ಲೆ. ಎಂಕ್ ದಾಲ ದಿಂಜ ದಾಲ ಗೊತ್ತಿಜ್ಜಿ ಪನ್ಯಾರ. ಅಂಚಾದ್ ಇಪ್ಪುನಗ ಒಂತೆ ದಾನೆಲ ಆಟಿದ ಬಗ್ಗೆ ಚೂರು ಚೂರು ಗೊತ್ತುಂಡು. ಅಂಚ ಐನ್ ಎನ್ನ ಗೊತ್ತಿತ್ತನೇನು ಆ ಬಾಳೆ ಕೇನಿಗ್ ಪನ್ಪೆ. ಎನ್ನು ಪಂಡ ನಮ್ಮ ಕಣ್ಣೆದುರು ಪುಟ್ಟಿನ ಬಾಳೆ. ಇನಿ ಅವೇ ಜೋಕುಲಿನ ಪ್ರಾಯಟ್ ಇತ್ತಿನಕ್ಲೆಗ್, ಐನೆರ್ದ್ ಮಲ್ಲಕ್ಲೆಗ್ಲ ಈ ಆಟಿನಂತ ಪನ್ಪುನ ದಾಲ ಗೊತ್ತಿಜ್ಜಿ. ಅಂಚಾದ್ ಇಪ್ಪುನಗ ನಾನ ದುಂಬುಗ್ಲ ಈ ಬಾಳೆತ ಬುಕ್ಕ ಆರು ದಾನೆಲ್ಲ ಪಂಡುಂತು ಜನಕುಲೆಗ್ ಆಟಿದ ಬಗ್ಗೆ ಗೊತ್ತಾವೊಡು ಪಂಡ ಇನಿ ಗೊತ್ತಿಪೋವು ನಾನತ ಜೋಕುಲೆಗ್. ಐಕ್ ಒಂಜಿ ರಡ್ಡ್ ತೆರಿನೇನ್ ಪನ್ಪೆ. ಈ ಆಟಿನಂತ ಪನ್ಪುನವು ಸುರುಗು ಸಂಕ್ರಮಣ ಕಾರ್ತಿಯೊಲು ಪೋತು ಬರ್ಪುನ ಸಂಕ್ರಮಣ ಕರಿತು ಆಟಿ ಸೋಣ ಆಟಿನಂತ ಪನ್ಪೆರ್. ಈ ಆಟಿಡ್ ಬಾರಿ ದುಂಬುತ ಪೊರ್ತುಡು ಬಂಗ ಪಂಡ ಏತ್ ಬಂಗ ಪನ್ಯರ ಸಾಧ್ಯ ಇಜ್ಜಿ. ಪಂಡ ಒಂಜಿ ನೇಜಿ ಕರಿಂಡ ಕುಯ್ ಕುಯ್ಪುನ ನೇಜಿ ಕರಿತ ಐನ್ ಐನ ಕಂಡ ಕೊಯ್ಯುಂಡು ಕೊಯ್ಯುಂಡು ಐನೆರ್ದ್ ಬೊಕ ಬೇಲೆ ದಾಲ ಇಪ್ಪುಜಿ. ಆ ಪೊರ್ತುಡು ತಜಂಕೋ ಕೇವೋ ಎನ್ನ ಪೂರ ತಿಂದೊಂದಿತ್ತವು ನಮ ಪೂರ. ಎಂಕ್ಲ ಎಂಕಲ್ನ ಹಿರಿಯಾಗ್ ಕೊರೊಂದಿತ್ತೆರ್. ಪಂಡ ಬಂಜಿಗ್ ಇಜ್ಜನ್ನೆಗ್ ಎಂಕ್ಲೆಗ್ ದೆನ್ ಐನ ಕನಿಲೆ ಕೇವು, ತಜಂಕ್ ಇತ್ತಿನ ತಪ್ಪುಲೆನ್ ಪೂರ ಎಂಕ್ಲೆಗ್ ಕೊನತ್ ಕೊರೊಂದಿತ್ತೆರ್. ಅವು ಒಂಜಿ ಪೊರ್ತುಡು ಅವು ಮರ್ದ್ಲ ಆಪೆದುಂಡು. ಪಂಡ ಹುಷಾರ್ ಇಜ್ಜನ್ನೆಗ್ಲ, ಒಂಜಿ ಶೀತ ಆಯಿನೆಗ್ಲ ಅವು ಮರ್ದ್ಲ ಆತಿಪ್ಪೆದುಂಡು. ಅಂಚನೆ ಮುಲ್ಪ ಎಂಕಲ್ನ ಮುಟ್ಟಡ್ ಇತ್ತಿನಾರ್ ಒಂಜಿ ಬಸ್ತಿ ಪಂಡ್ದ್ ಪನ್ಪುನವರು ಒಂಜಿ ಅಮ್ಮ ಇತ್ತೆರ್. ಆರ್ ಮರಿಯಾಲ್ದ ಪೊರ್ತುಡು ಒಂಜಿ ಪಲ್ಯೊಡಿ ಉಂದಂತ ಒಂಜಿ ಮಲ್ಪೆದೆರ್. ಪಲ್ಯೊಡಿ ಪಂಡ ಒಂಜಿ ಚಟ್ನಿ ದಲೆಕ. ಆ ಚಟ್ನಿಡ್ ಮರಿಯಾಲ್ಡ್ ಉಣಸು ಮಲ್ಪೆರ ಬಾರಿ ಖುಷಿ, ಬಾರಿ ಖುಷಿ. ಪಂಡ ಐಟ್ ಶೀತ ಇತ್ತ್ಂಡಲ ಪೂರ ಪೋಪೆದುಂಗೆ. ಅಂಚ ಎಂಕ್ಲೆಗ್ ದೆಟ್ ಶೀತ ಇತ್ತಿನ ಬಾರ ಉಂಪೆದ್ನ ಎಂಕ್ಲೆಗ್ ಆಸೆಡ್ ಉಂಪೆದನ ಬಡಾವುಗು ದೆಟ್ಟು ದೆನ್ನು ಚೂರು ಉಂಡುದಾಯಿ ಬೆಟ್ಟು ಬುಕ್ಕಲ ಬಡಾವು ಜಾಸ್ತಿ ಅದಿಪ್ಪುನಗ. ಈ ಪೊರ್ತುಡು ಈ ಆಟಿ ನಂತು ಪನ್ಪುನ ಬಾರಿ ದುಂಬುದ ಪೊರ್ತುಡು ಕಷ್ಟ. ಇನಿ ಆತ್ ಕಷ್ಟ ನಂತು ದಾಲ ಗೊತ್ತಾಪುಜಿ. ಇನಿ ದಾಯ್ತ ಪಂಡ ಆ ಪೊರ್ತುಡು ಆ ತಪ್ಪು ಎಂಚ ನಮ ತಿಂತೋಣ ಅವೇ ನಂಕ್ ಒಂಜಿ ಮರ್ದ್ಲ ಆಪೆದುಂಡು. ಇನಿತ್ತ ಜೋಕ್ಲೆಗ್ ಲಕ್ಕಂಡ ಬೊಲ್ಪುಗು ಶೀತ ಜ್ವರ ಪಂಡಿ ಬೆಟ್ಟುಗು ಒಂಜ ಇಲ್ಲಲ್ ಮೆಡಿಕಲ್ ಇಲ್ಲಲೇ ಇಪ್ಪುಂಡು. ಇಜ್ಜಿನಂಡ ಬೊಲ್ಪು ಲಾಕೊಂದು ಆಸ್ಪತ್ರೆ ಪೋಂಡು ಪೋತು ಅಲ್ಲೊಂಜಿ ಇತ್ ಮಾತ್ರೆ ಕೊರಿಯೆರ್. ಆ ಮಾತ್ರೆನ್ ನಮ ತಿಂದೋ. ತಿಂದು ಇತ್ತೆ ಜೋಕ್ಲೆನ ಕಿಡ್ನಿ ಪೋಂಡು, ಅವು ಪೋಂಡು, ಉಂದು ಪೋಂಡು. ಒಂತೆ ಇತ್ತೆ ಸೀಕ್ ಅವೇ. ದುಂಬು ಕಿಡ್ನಿ ಪೋಪುನ ದಾಲ ಇಜ್ಜಾಂಡ್, ಇತ್ತೆ ಅಟ್ಯಾಕ್ ಒಂಜನೆ ಆತು. ಪಂಡ ದುಂಬುತ ಆಹಾರಗ್ಲ ಇತ್ತೆದೆಗ್ಲ ಆತ್ ವ್ಯತ್ಯಾಸ ಉಂಡು ಲೆಕ್ಕದ. ಆ ತಪ್ಪು ತಿಂದಿಲ್ಲ ಇನಿ ಎಡ್ಡೆ ಆರೋಗ್ಯ ಇತ್ತಿನಕುಲು ಉಲ್ಲೆರ್. ಪಂಡ ಆನಿ ತಪ್ಪು ತಿಂದುದು ಇನಿ ನಂಕ ತಪ್ಪು ಬೊರ್ಚಿ. ಅಗ್ಲಿ ಇನಿ ಅಗ್ಲಿನೊಟ್ಟುಗು ನಂಕ್ ಒಂಜಿ ಬೇಲೆ ಮಲ್ಪೆರೆ ಬಲ್ಲಿ ಆ ತಪ್ಪು ತಿನ್ನಗಲೊಟ್ಟುಗು. ಇಂಚಾದ್ ಇಪ್ಪುನಗ ಇನಿ ಆಟಿಡ್ ಒಂಜಿ ಪಿರಪ ಒಂಜಿ ಅಮಾವಾಸ್ಯೆ ಎಂದು ಬರ್ಪುಂಡು. ಅಂಚ ದುಂಬುದ ಆಟಿಗ್ಲ ಇತ್ತೆದ ಆಟಿಗ್ಲ ಅವೇತ ವ್ಯತ್ಯಾಸಗಳು ಇತ್ತದಾನ ಪೊರ್ತುಗು ತೋಜಿದ್ ಬರೋದಿಲ್ಲ. ಅಂಚಾದ್ ಇತ್ತೆ ನಮ್ಮ ತುಲೆ ನಮನ ತುಳುವೇರೆ ಪ್ರತ್ಯೇಕವಾಯಿನಂಚಿತ್ನ ಇತ್ತೆ ನಮನ ಇಂಗ್ಲಿಷ್ ಕ್ಯಾಲೆಂಡರ್ ನಮ್ಮ ಉಪಯೋಗ ಮಲ್ಪುವ. ಐಟ್ ಎಂಚಿನ ಪಂಡ ಜನವರಿ ಇರ್ದ್ ಡಿಸೆಂಬರ್ ಮುಟ ನಮ್ಮ ಕ್ಯಾಲ್ಕುಲೇಟ್ ಮಲ್ತೊಂದು ಪೋಪ, January, February, March ಅಂದ್. ಅಂಚೆನೆ ನಮ್ಮ ತುಳುವೇರೆಗೆ ನಮ್ಮ ಪೆರ್ಮೇಡ್ ಪನೊಲಿ ನಮ್ಮ ಒಂಜಿ ಬೇತೆನೆ ಪ್ರತ್ಯೇಕವಾಯಿನಂಚಿತ್ನ ಕ್ಯಾಲೆಂಡರ್ ನ ಅನುಸಾರ ಮಲ್ತೊಂದಿಲ್ಲ. ಅವು ತುಳುವೆರೆಗೆ ಮಾತ್ರ ಗೊತ್ತಿಪ್ಪು. ನಾವು ಪಗ್ಗು ಬೇಸ ಕಾರ್ತಿಲ್ ಇಂಚ ಪೋವೊಂದಿಪ್ಪುಂಡು. ಐನೆರ್ದಾರ ಈ ಪ್ರತಿ ತಿಂಗಳುಡ್ಲ, ಈ 12 ತಿಂಗಳುಡ್ಲ ಅಮಾವಾಸ್ಯೆ ಬರ್ಪುಂಡು. ಪ್ರತಿ ಅಮಾವಾಸ್ಯೆಗೆ ತುಂಡ ಆಟಿಡ್ ಬರ್ಪುನಂಚಿತ್ನ ಅಮಾವಾಸ್ಯೆಗ್ ಅವು ವಿಶೇಷ ಅಂತ ಪನ್ಪ ನಮ್ಮ ತುಳುನಾಡು. ಅವು ದಾಯಿ ಬೇತೆ ಅಮಾವಾಸ್ಯೆಗ್ಲ ಈ ಆಟಿದ ಅಮಾವಾಸ್ಯೆಗ್ಲ ಇಪ್ಪುನಂಚಿತ್ನ ವ್ಯತ್ಯಾಸ ಎಂಚಿನ? ವ್ಯತ್ಯಾಸ ವ್ಯತ್ಯಾಸ ಪಂಡ ಈತೆ ದಾಯೆ ಪಂಡ ಈ ಆಟಿದ ಅಮಾವಾಸ್ಯೆ ತಾನಿ ಒಂಜಿ ವಿಶೇಷವಾಯಿನ ಒಂಜಿ ಮರ್ದ್ ಒಂಜಿ ಪಾಳೆದ ಮರಟ್ ಒಂಜಿ ಮರ್ದ್ ತಿಕ್ಕುಂಡುಗೆ. ಅಂಚ ಪಾಳೆದ ಮರಟ್ ಮಾತ್ರ ಅತ್ತ್, ವಿಶೇಷ ಆತ್ ಬಾಕಿ ಮರ್ದುಲ ಉಂಡು. ಆಂಡ ಆನಿದ ದಿನಟು ವಿಶೇಷ ಮರ್ದ್ ಪಾಳೆದ ಮರಟ್ ಇಪ್ಪುಂಡುಗೆ. ಆಟಿದ ಅಮಾವಾಸ್ಯೆ ತಾನಿ ಐನ್ ಆ ಪಾಲೆನ್ ಮುದೆಲ್ ಪೋತು ಕೆತ್ತೆರ ಪೋಪೆರ್. ಆಂಡ ಕೆತ್ತೆರ ಪೋನಾಗ ದುಮ್ಮುನಾನಿ ಐಕ್ ಒಂಜಿ ವೀಲ್ಯ ಬಚ್ಚಿರ ಬಜ್ಜೆ ದೀತ್ ಕೈ ಮುಗಿತು ಏನ್ ಎಲ್ಲೆ ಬರ್ಪೆ ಬೊಲ್ಪುಗು ಬತ್ತುದು ಎಂಕ್ ಸಾವಿರ ಒಂಜಿ ಬಗೆ ಮರ್ದ್ ನಿನ್ನಡ ರೆಡಿ ಆತಿಪ್ಪುಂಡುಗೆ, ಐನ್ ಎಂಕುಲ ಒಂಜಿ ಪಾಲು ಕೊರುತೆ ನಾನು ಎಂಕ್ಲೆನ ಇಲ್ಲ ಎನ್ನ ಇಲ್ಲಲ್ದಾಗ್ಲಿನ ರಕ್ಷಣೆ ಮಲ್ಪುಗಡು ಅಂತ ಪಂಡೊಂದು ನಮ ಬರ್ಪವು. ಅಂಚನೆ ನಮ ಪುಲ್ಯಕಿಲು ಪೋಪ 4 ಗಂಟೆಗೆ ಏರ್ಲ ತುಯ್ಯರ ಬಲ್ಲಿಗೆ ಪಂಡ ಒಕ್ಕೊರಿ ತೂಂಡ ಐತ ಮರ್ದುದ ಫಲ ಪೋಂಡು ಲೆಕ್ಕ ಐಕ್ ಏರ್ಲ ತೂವನ್ನ ಪೊಟ್ಟು ಪೋತು ಆ ಮರತ ಮುದೆಲಿಗೆ ಪೋತು ಪತ್ತು ಬುಡ್ಡೆ ಬುಡ್ಡೆ ಅಡ್ಡುದು ಐನೆಟ್ ಒಂಜಿ ನಾಲೈನು ಪಾಲೆದ ಚೆಕ್ಕಿನ್ then ಚೋಳಿನ್ ಲಕ್ಕ ಒಂದು ಬತ್ತುದು ಮಾಂತ ಇಲ್ಲಲ ಐನ್ ಒಂಜಿ ಮಲ್ತುದು ಇಲ್ಲದ ಪ್ರಾಯದಾಗಲು ಐನ್ ಮಲ್ಪುವೆರ್ ರೆಡಿ ಮಲ್ಪುವೆರ್. ಐನ್ ಕಡೆ ಗುದ್ದುದು ಐನ ರಸ ದೆತ್ತುದು ಇನ್ ರೆಡಿ ಮಲ್ಪುವೆರ್. ಆ ರೆಡಿ ಮಲ್ತುದು ಆತ ಪುನಿ ರೆಡಿ ಮಲ್ಪುನಗ ಬಾಕಿ ಇಲ್ಲದ ಜೋಕುಲೋ ಅಂತ ಆಂಜೆನಾಗಲೋ ಪೊಂಜೆನಾಗಲೋ ಐತನಾಗಲು ಒಂಜಿ ದಾನ ಬುಡ್ಪುನ ಅಂತು ಒಂಜಿ ತುಂಬುದಾಕ್ಲು ಅಕ್ಲೆಗ್ ಅಕ್ಲ್ನ ಹಿರಿಯಾಗ್ಲು ಪಂಡು ದೀಪೋಡು. ಅಂಚ ಆದಿಪ್ಪುನಗ ಆ ದಾನ ಒಂಜಿ ಬುಡ್ಪುನ ಗಂಗಾದೇವಿಗ್ ಒಂಜಿ ದಾನ ಬುಡ್ಪುನ ಅಂದ ಒಂಜಿ ಎಣ್ಮ ಒರುಂಬ ಬಗೆತ ದಾನ ಧಾನ್ಯನು ಪೂರ ಪಾ ಐಕ್ ಪಾರ್ತ್ ಐಕ್ ಪೂ ಸಿಂಗಾರ ಪೂರ ದೀರ್ತ್ ದೀಪ ಪೊತ್ತದು ಐನ್ ನೀರು ಪರಿತುದು ಪೋಪುನ ಅಲ್ಪ ಬುಡ್ಪೆರ್ಗೆ. ಪಂಡ ತೋಡು ಇತ್ತನಾಗ್ಲು ತೋಡುಡು ಅತ್ತಂಡ ಸುದೆ ಮುಟ್ಟ ಇತ್ತನಾಗ್ಲು ಸುದೆಟ್ಟು ಅಂತ ಬುಡ್ಪೆರ್ಗೆ ಬುಡ್ಪೆದೇರು. ಅಂಚ ಐನ್ ತೂವಂತು ನಮಲ ಐನ್ ಬಗ್ಗೆ ಮಲ್ತೊಂದು ಬತ್ತುದ ಮಲ್ತೊಂದು ಬತ್ತ ಇಟ್ಟು ವಿಶೇಷ ಆತ್ ಈ ಮರ್ದದ ಬಗ್ಗೆ ಆಯ್ತ ಪಂಡ ದೆಟ್ಟು ವಿಶೇಷ ಮರ್ದ್ ಸಾವಿರತ್ತೊಂಜಿ ಬಗೆತ ಮರ್ದಿಡು ಈ ನಂಕ್ ಇನಿ ಆ ತಪ್ಪು ಐನ ದಿನದಾಳ ತಿನ್ನನ್ ನೀರ್ದಾತ್ ಈ ಪಾಳೆದ ಕೆತ್ತೇಡು ನಂಕ್ ಮರ್ದ್ ಏತೋ ಬಗೆತ ಮರ್ದ್ ತಿಕ್ಕೆರ ಸಾಧ್ಯತೆ ಉಂಟು. ಅಂಚ ಇತ್ತೆದ ಈ ಜೋಕುಲೆಗ್ಲ ಐನ್ ಕೊರುತು ಇತ್ತುಂಡ ಜೋಕುಲೆಗ್ಲ ಆ ಸುಮಾರು ಬಗೆತ ಸೀಕು ಸಂಬಂಧ ಬರ್ಪುನು ಐತ ಒಂಜಿ ಬೊಟ್ಟು ನೀರು ಐತ ಆತ್ ಪವರ್ ಉಂಡು ಆ ಮರ್ದುಡು. ಅಂಚ ಇಪ್ಪುನಗ ಆ ಮರ್ದನ್ ಮಾಂತೆರ್ಲ ದೆತೊಂಡ ಎಡ್ಡೆ ಎಲ್ಲೆದ ಅಮಾವಾಸ್ಯೆಗ್ ಅವನಕ್ ನಾನ ದುಂಬುಗ್ಲ ಎಂದೇ ರೀತಿಟ್ ಜೋಕುಲೆನ್ ಒಂತೆ ಆ ಅಮಾವಾಸ್ಯೆದ ಬಗ್ಗೆ ಎಂಚಿನ ಪಂಡುದು ಅಂದು ದಾಯೆ ಎಂಚ ಮಲ್ತನ ಆಟಿಡೇ ಬತ್ತಿನ ಅಮಾವಾಸ್ಯೆಗ್ ದಾಯೆ ಈ ಮರ್ದು ಪರೋಡು ಅಂತ ಪನ್ಪುನ ಉಂಡ ವಿಶೇಷವಾತ್ ಈ ಮರ್ದನ್ ಮಾಂತೆರ್ಲ ಪರೋಡು ದಾಯೆ ಆಟಿಡ್ ಅಂತ ಪನ್ಪುನ ಅವು ಒಂಜಿ ಕಾರಣ ಉಂಡು ಐಕ್. ಇತ್ತೆ ಇರ್ ಪಂಡರ್ ನಮ್ಮ ಪಾಳೆದ ಕೆತ್ತೆದ ಕಷಾಯ ಮಲ್ಪರ ಆ ಪಾಳೆದ ಕೆತ್ತೆನ ನಮ್ಮ ಪುಲ್ಯಕಾಂಡೆ ಬೇಗ ಪೋದು ಪತೊಂದು ಬರಡು ದುಮ್ಮು ನಾನಿ ಪೋದು ಆ ಮರಕ್ ನೂಲು ಕಟ್ಟದ ಆ ತಂಡ ವೀಳ್ಯದಿದ್ದು ನಮ್ಮ ಪಂಡದ ಬರಡು ಆ ಪಾಲೆಣ್ಣ ಪಾಲೆಣ್ಣ ಮರ್ದಾಯಿ ಮರ್ದ್ ಜೋಡಿತಿದಿಲ್ಲ ಎಂಕ್ಲೆ ಇಲ್ಲ ಬರ್ಪ ಅಂದ್ ಪನ್ಪ ಅಂದ್. ಇತ್ತೆ ಆ ಪಾಳೆ ಮರ ಆ ಪಾಳೆ ಮರ ಇತ್ತೆ ತುಳುನಾಡು ಅವು ಮಾತ್ರ ಅತ್ತೆ ಏತೋ ಬಗೆತ ಮರ್ದದ ನೆರ್ದೆ ಎಡ್ಡೆ ಮರ್ದ ಅಂತ ಗೊತ್ತಿದ್ದಿ ಅಂತೂ ಮರ್ದದ ಮರಕ್ಕಲು ಅತ್ತಂಡ ಮರ್ದದ ದೈಕ್ಕಲು ಮಸ್ತ್ ನಮಕ್ ತೂವರ ತಿಕ್ಕಬ. ಆಂಡ ಅವಳ ಪ್ರತ್ಯೇಕವಾದ ಅಮಾವಾಸ್ಯೆ ದಿನನೇ ಪೋದು ನಮ್ಮ ಆ ಮರದ ದಾಯಿ ನಮ್ಮ ಮರ್ದದ ಕೆತ್ತೇನ ಪತಂದು ಬರಡು ಬೊಕ್ಕ ಆ ಮರ್ದನ ಕೆತ್ತುನಂಚಿತ್ನ ಕ್ರಮ ಎಂಚ? ಆ ಮರ್ದನ ಕೆತ್ತುನ ಎಂಚ ಪಂಡ ಐನ್ ಕತ್ತಿಡ್ ಕರ್ಬ ಮುಟ್ಟ ಒಂದೆ ಐನ್ ಗುದ್ದುದು ಲಕ್ಕಾವೊಡು ಉಂದು ಲೆಕ್ಕ ಮರಕ್ ಸೈಡ್ ಗುದ್ದುಂಡ ಐತ ಚೆಪ್ಪೆ ಚೋಳಿ ಲಕ್ಕುಂಡು ಐನ್ ಕಲ್ಲುಡು ಗುದ್ದುಡು. ಅಂಚ ಕಲ್ಲುಡು ಗುದ್ದುದು ಐನ್ ಕೊಂಡತ್ತದು ಪರ್ಂಡ ಮಾತ್ರ ಐತ ಮರ್ದದ ಅಂಶ ತಿಕ್ಕುನ.